ಎಂಚುಲ್ಲಾರ್ ಮಾತೆರ್ಲ ಸೌಖ್ಯಲರ್ ಪಂದೇನು ಎನ್ನೊಂದಿಲ್ಲ ಏರ್ಪುರೆನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಅಂತಿದ್ದಾರೆ ಮಲ್ಪುಲೆ ಪನೊಂದು ಇನ್ನಿತ ವಿಡಿಯೋ ಶುರು ಮಲ್ತೊಂದುಲ್ಲೆ ದಾದ ಪಂಡ ಅಲ್ಪ ಒಂಚೂರು ಗ್ಯಾಪ್ ಕೊರ್ಪುನು ಬೇಗ ಪೋದು ಮಲ್ಪುಲೆ ಪಂಡ ಕೆಲವು ಜನ ಕೇಂದ್ರ ದೂರ ಬೇಗ ಪೋಪುನು ಬಂದು ಐಕ್ಕೋಸ್ಕರ ಇನ್ ಬಿಡೋಡತೆ ಅವು ಪನ್ ಪನ್ ಅಭ್ಯಾಸ ಆಗ್ತದೆ ಐಕ್ಕೋಸ್ಕರ ಅವು ಹಿಂಗ್ ಮದತ್ ಹೋಗ್ಕೊಂಡು ಯಾಕೊಂಚೂರು ಗ್ಯಾಪ್ ದೇತಂದು ಬೇ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬಂದು ಪನ್ಪುನು ಜಿಯಾನಂತಲೆ ಮುರು ಆಯನ ಜಾಗ ಕುಲೋನ್ನ ಮೂಲು ತಿರ್ತುಪುರ ಯಾವುದು ಜಾಗ ಆ ಕಂಡಿಡೆ ಅವಳು ಜಿಯಾ ಇನಿ ಟ್ಯೂಷನ್ ಕ್ಲಾಸ್ ಇಜ್ಜಿ ಜಿಯಾನೆ ಐಕ್ ಖುಷಿ ಇನಿ ದಾದ ಪಂಡ ಪತ್ತೊಂಜಿ ಪಂಡ ಇನಿ ಪತ್ತೊಂಜನೇ ದಿನ ಅಂತ ಗಣೇಶ ವಿಸರ್ಜನೆ ಬೊಂಬೈಡ ಐಕ್ಕೋಸ್ಕರ ಇನಿ ರಜಾ ಕೊಡ್ತೀರ ಜಿಯಾನೆಗ್ಲ ಮೊಬೈಲ್ ಪತ್ತೊಂದು ಕುಲ್ದುಂತುಲಿ ಮಲ್ಲ ಜನ ಹಾಯ್ ಬಲ್ಲೆ ಜಿಯಾನ ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ಬಾಬು ಇಲ್ಲ ಕೆಬಿ ಏಕೆ ಐಕ್ಕೋಸ್ಕರನೇ ಟ್ಯೂಷನ್ ಪಾರ್ದನ ಇಂಚೆನೆ ಮೊಬೈಲೇ ಆಗುಡು ಐಕ್ ಇತ್ತ ಪಂತಾನ ನನ್ನ ಊರು ಕೊಂಡ ನಿನ್ನ ಮೊಬೈಲ್ ಪೂರ ಊರುಡೆ ಬುಡ್ದು ಬರ್ಪುನು ಸುದೆಕ್ ಬುಡ್ಪುನ್ ಬೊಲ್ಲ ಬುಡ್ದು ಬರ್ಪುನು ಇಂಕ್ಲೆ ನನ್ನ ಊರ್ದ ಸುದೆಂಡ ತಲ್ಪ ಬುಡ್ಪುನು ಮೊಬೈಲ್ ನಾಯನ ಇಜಿನ ಕೇನುಜಿ ಮೂರು ಅಲ್ಪ ದೆತ್ತಿದಿಂದ ಮೊಬೈಲ್ ಬೋರ್ಡು ಬೋರ್ಡ್ ಬೋರ್ಡು ಹಠಾನೆ ಬೊಕ್ಕ ಅಂಚ ಯಾನಿತ್ತೆ ಪಿದಾಡ್ದು ದೂರ ಪಂಡ ಇನಿ ಪತ್ತೊಂಜಿನ ಅಂತ ಗಣೇಶ ವಿಸರ್ಜನೆ ಪಂದು ಅಂಚ ಇನ್ ತೂಕ ಪಂದು ಪಿದಾಡ್ದನೆ ಮುರ ನಿಂಚೆ ತೋಜಪಡಿತ್ತೈತೆ ವಿಡಿಯೋಡು ಅವೇ ಇನಿ ಗಣೇಶನ ವಿಸರ್ಜನೆ ಮಲ್ಪರ ಅಂಚ ಯಾನ್ ಎಡ್ಮರೆ ಗಂಟೆ ಪೋಪುನು ರೆಡಿ ಆಯ್ನಿ ಇತ್ತೆ ಶೋನ್ ಫೋನ್ ಮಲ್ತೊಲ್ ಮಾಮಿ ಒರ್ಂಬರೆ ಗಂಟೆ ಪೋಯಿ ಇಂದ್ ಅಂಚ ಅಲ್ಲೇನು ಯಾನೆ ಒತ್ತಾಯ ಮಲ್ತೇನೆ ಅಂಚ ಬೊಕ್ಕ ದಾದ ಪಂಡ ಜಿಯನ್ನ ಪೊಪ್ಪ ಬರ್ಪುಜೇರು ಜಿಯನ್ಲ ಬರ್ಪುಜ್ ಪನ್ನೊಂದು ಇಲ್ಲೇ ದಾದನ ಗೊತ್ತು ಜಿಜಿನ ಪಿದೇ ಪೋಪುನ್ ಪಂಡ ಖುಷಿ ಆಪುಂಡು ಇನ್ಯಾನ ಪೊಪ್ಪಲ್ಲೇರ ದೈಕೋಸ್ಕರ ಬರ್ಪುಜಿ ಪನ್ನೊಂದು ಇಲ್ಲೇ ತೂಕ ಬತ್ತಿ ಯಾನೆ ಪೋಪುನು ಮಸ್ತ್ ಜ ರಶ್ ಲೆಪ್ಪುಣಿಗೆ ಐಕ್ಕೋಸ್ಕರ ಮಲ್ಲೇಜಿ ಒತ್ತಾಯ ಮಲ್ಪುಜಿ ಅನ್ ಹೆಚ್ಚ ಐನ್ ಪತ್ತೊಂದು ಜನತ ನಡುಟು ಪಾರ್ಲ ಆಪುಜಿ ಬೊಕ್ಕೆ ಎಂಕ್ ವೀಡಿಯೋಲ ಮಲ್ಪರ ಜೊತೆ ಐಕ್ಕೋಸ್ಕರ ಇಂತ ಕುಲೋನುಂಟ್ಲೆ ಅವ್ರು ಈಗಲ ದೇವರನ್ನ ಫೋಟೋದಲ್ಲಿತ್ತೆ ಇನ್ನು ಬೇತೆಲ್ಲ ಐತದ ಈತನ ಎಂಚ ನನ್ನ ತೂಕ ಪಿದಾಡ್ದು ಆಯ್ ಬೊಕ್ಕೆ ಫೋನ್ ಮಲ್ಪೆ ಪಿದಾಡ್ದು ಆತಡು ನನ್ನ ಅಲ್ಪ ಪಿದಾಯಿ ಫೋನ್ ಆಗನೆ ಮಲ್ಪೆ ನನ್ನ ವಿಡಿಯೋ ಯಾನ್ ಬರ್ಪೂಜ್ ಬಂದೈತೆ ಇತ್ತದಲ್ಲ ಅಂಗಿ ಪಾತಕೊಂಡು ಅಂಗಿ ಪಾತು ಚಿಕ್ಕ ತಿನ್ನೊಂದಿಲ್ಲಿ ಎಂಚ ಯಾಲ್ಲ ಪಂಡೆ ಬಲಾಜಿ ಅಂತ ಪೋಯಿ ಹಿಂದೆ ಫಸ್ಟ್ ಬರ ಬೊಚ್ಚಿಂದೆ ಕಡವರ ಬೊಚ್ಚಿಂದ ನಾಡ ಇದು ಕಡೆ ಅದನ್ನಿತ್ತ ಮನಸ್ಸ ಇತ್ತ ಕೂಡ ಅಂಗಿ ಬಾಯಿ ಅವೇ ಅಂಗಿ ಬೋಡಿ ಕೈನೆ ಪಾತು ಬುದ್ಧಿ ಇತ್ತೆ ಒಂತೊಂತೆ ಮಲ್ಲ ನಾಗ ಅಕ್ಕಲು ಪನ್ಯಾನೆ ಕೇನೋಡ ಅಪ್ಪು ನಮ್ಮ ಪನ್ನೆ ಊಲ ಕೇನು ಜೊತೆ ಅಂಚ ಅವನು ಬರ್ತಾನೆ ಉರುಂಬಾರೆ ನಾನು ಇದಾದ್ದು ಲೈಟ್ ಹಾಕೊಂಡು ಸರಿ ಮೊಬೈಲ್ ಜಿಯಾನ್ ಕೆ ಬಿಕ್ ಕೈದಿ ಒಂದು ಶೋನು ನಂಜು ಒತ್ತಾಯಡ ಬತ್ತಾಯನ ಬಲ ಶೋನುಂಡು ಜಿಯಾನ್ನ ಪೊಪ್ಪ ಬರ್ಪುಜ್ ಬಂಡಿರ ಅಂಚ ಬೊಕ್ಕ ಏರ್ ನೋಡು ಬರ್ಪುನ ಹಿಂಗ್ ನಿಕ್ಲೆ ಪೂರ ತಜ ಪಾವಡತೆ ಈಗ ಶೋನು ನಂಜು ತಿಕ್ಕಿ ಒಂದು ಪಾಪ ಅಲ್ಲ ಕೆಲಸ ಪೂರ ಆಂಡ್ ಬಂದಲೆ ಫೋನ್ ಮಲ್ತದ ಬರ್ರ ಬಂದೆ ಚವತ್ತು ರಸ್ತೆ ಬರ್ತದೆ ತೂವರ ಒಂಜಿ ಕಡೆ ಯಾವ ಜಾತ ಶೋನ ಎಕ್ಲೇನ್ ರಡ್ಡ್ ಜನ ಗುಂಡೆ ತೂ ಒಂದು ಬರುವ ಗಣೇಶನ ಓಲುಂದು. ಅಲ್ಪ ಪೂರ ರಶ್ ಉಂಡು, ಐಕ್ಕೋಸ್ಕರ ಇಂಕುಲು ರಸ್ತೆಗೆ ಬತ್ತ. ನೆಟ ಪೂರ ಪೋಪುನ ತೋಜುನತೆ ಲೈನ್. ಐಕ್ಕೋಸ್ಕರ ನೋಡಿ ಎಷ್ಟು ಜನ ಉಂಟು ತುಲೆಗೆ ಪೋಪುನ ತೂವರ. ಇನಿ ಮಸ್ತ್ ಗ್ರ್ಯಾಂಡ್ 11 ದಿನದ, ಐಕ್ಕೋಸ್ಕರ ಅಂಚ. ಜಿಯಾನ್ ಮೂಲುಲ್ಲೆ ತಿತ್ತು ಕೆಬಿಗ್ ರಡ್ಡ್ ಕೆಬಿಗಳ ಕೈ ಬತ್ತೊಂದು ಆಯ್ತು. ಪಟಾಕಿ ಬಂಡ ಪೋಡಿಗೆ. ಬಾಬು, ಪಟಾಕಿ ಇಜ್ಜಿನೈತೆ ಇಜ್ಜಿನೈತೆ. ಅಂಚ ತೂಲೆ, ಮಸ್ತ್ ರಶ್. ಏನ್ ನಮಗೆ ಕಲ್ಪರೆ. ಯಾ ಪಟಾಕಿ ದಕ್ಕಿ ಬೊಕ್ಕ ತೋಜಪ್ಪ ನಿಕ್ಲೆಗ್. ಜನ ತೂಲೆ ಮೂಲು. ಶೋ ನಿಂಚಿ ಬತ್ತಿಗೆ ಚಿಕ್ಕೋಡೆ ಮೊಬೈಲ್ ಊರೊಂದು ನೀವು ರಡ್ಡು ಬರ್ತುಂಡು. ಜನಕುಲು ಇಜ್ಜೆರತ ನಲ್ತೊಂಪಾರ ಬರ್ಸಾತ ಐಕ್. ಗುಲಾಯ್ದಿದ್ದೀರಾ? ಶೋನ್ ನೆಟ್ಟಿಜ್ಜಿ, ಶೋನ್ ಉಂಟು ಉಂಟು ಎಲ್ಲಿಯ. ಆ ಪೋಯ್ ಪಾಪ. ಬರ್ಸ ಪೂರ ಬತ್ತು, ಜನ ಪೂರ ಗಜ್ಜಿ ಬಿಜ್ಜಿ ಗಜ್ಜಿ ಬಿಜ್ಜಿ ಅಂಚಿ ಇಂಚಿ ಪೂರ ಪೋತೇರು. ಕೆಲವು ಜನ ಇಲ್ಲ ಪೋಯರ ದಾರನ. ಇಂಕುಲು ಮಾತ್ರ ಉಂಟು ತಮ್ಮದು. ಇಂಕು ಮಾತ್ರ ಅಲ್ಲ, ಮಸ್ತ್ ಜನ ಉಲ್ಲೇರು ನಮ್ಮದಲ್ಲಿ. ಒಂದು ಪೂರ ಟೆಂಪ ಬರೋದು, ಒಂದು ಪೂರ ಗಣೇಶ ಅನ್ಬಿಟ್ಟು ಬರ್ತದೆ ಟೆಂಪ. ತಡಿಲ್ಲ ಬರ. ಒಂದು ಪೂರ ಟೆಂಪೋಡ್ ಪತ್ತೊಂಪು ಒಂದು ಬರ್ಸದ, ಐಕ್ಕೋಸ್ಕರ ದಾರನ. ಎಂಕ್ಲೇನ ಗಣೇಶ ಎಂಕ್ಲೇನ ಅಲ್ಪದ ಒಂದೊಂದು ಮಸ್ತ್ ಟೈಮ್ ಉಂಟು ದಾಡ್ರ. ದಯಪಂಡ ಐತೆ ಎದುರು ಸಾಧಾರಣ ಜನ ಡ್ಯಾನ್ಸ್ ಪೂರ ಮಲ್ತೊಂದು ಉಲ್ಲೇರು. ಅಂಚ ಡ್ಯಾನ್ಸ್ ಮಲ್ಪುನ ಸಜಪ್ಪ ಅವಳು ಪನ್ಯ ಎನ್ನಿರ್ತೇನೆ. ಆಯ್ತು, ಇನ್ನು ಬರ್ಸ ಪೂರ ಹಾಳು ಮಲ್ಪ. ಎಲ್ಲಿಯ ನಿಪ್ಪು ಜನ ತೋಲೆ ಪೂರ ಎಡ್ತಲ ಜಾಸ್ತಿ ಇರ್ತಾನೆ ಜನ. ಜಿಯಾನ್, ಕೆಬಿಕ್ ಕೈ ದಪ್ಪಿಲ್ಲ ಬಾಬು. ನಾನು ಆಂಡ್ ಪಟಗಿಲಕ ದಾಂಡ್ ಜಿಯಾನ್. ಎಗುಲು ಭತ್ತ ಇಲ್ಲ ಆಗ ಬನ್ನಾಗ ಇತ್ತ ಬತ್ತದ ಇಲ್ಲ ಕೈತಲನ ಬರ್ಸ ಪೋಂಡು ಎಕಡಾಳೆ ಪೋದು ಎತ್ತನ ಬರ್ಸ ಬತ್ತಂಡು. ಅಂಚ ಇಡೀ ನರಕ ಆದ್ ಪೋತು ನಂಗೆ. ಪೂರ ಚಂಡಿ ಆದ್ ಒಂಜೆ ಕೊಡೆ ಪತ್ತ ಪೋತನಂತೆ. ಅಂಚ ಜಿಯಾನ ಒಂತೆ ಯಾನ್ ಪತ್ತಂಡೆ, ಒಂತೆ ಶೋನ್ ಪತ್ತಂಡು. ಲಂಚ ಆಳಲ ನಡಪಾವ್ ಲೆಕ್ಕ ಇಚ್ಚತೆ. ಅಂಚ ಬೊಕ್ಕ ಆಯ್ನಾತ್ಯಾನ್ ಗಣೇಶ ಅಂತ ಜಪ್ಪಾಯ ನಿಕ್ಲೆಗ್. ಮಲ್ಲ ಮಲ್ಲ ಟೆಂಪಲ್ ಪೂರ ಪತ್ ಟೆಂಪಲ್ ಎಡ್ ಪತ್ತ ಪೋಪುನ ನಿಕ್ಲೆಲ್ಲ ಖುಷಿ ಆದಿಪ್ಪು ಪಂದ್ಯಾನ್ ಎನ್ನುವೆ. ಆ ಬೊಂಬೈದ ಮಲ್ಲ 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 ಗಣೇಶ ಇನಿ ಪತ್ತೊಂದು ಪೋಪುನ್ ಪಂಡ 11 ದಿನತ್ತಾನಿ ಸಾರ್ವಜನಿಕ ಪುರಂಡತೆ ಅವು ಇನಿ ವಿಸರ್ಜನೆ. ಅಂಚ ಮಾರ್ವೆ ಮುಟ್ಟಲ ಪೋತೊಲಿ. ಅಂಡ ಈ ಜಿಯಾನನ್ ಪತ್ತೊಂದು ನಡತೊಂದು ಪೋಪುನ ಆಪು ಜತೆ ಅವಲ ಬರ್ಸ ಒಂತೆ ಬೇಗಂಡ ಮಲ್ಲ ಐತಿ ಚಿಕ್ ಒಂಜಿ ಪಗೆಲ್ಡ ಪುರಂಡ ಬಯ್ಯಾನ ಗಂಡ ಒಂದು ರಾತ್ರಿ ಐತಿ ಸರಿ ಆಪುಜಿ ಪೋಪುನ. ಅಂಚ ಪೋಯಿಜ. ಅಟ್ಲೀಸ್ಟ್ ನಿಕ್ಲೇಗ್ಲ ತಜ ಪಾರಾಂಡ್. ನನ ನನ್ನ ಪೂರ ಮಸ್ತ್ ಬರ್ರೊಂಡಿ ಕಾ ಎಲ್ಲ ಕಾಣೆ ಮುಟ್ಟಲ್ಲ ಪೋಪುಂಡ್ಗೆ. ಗಣೇಶ ವಿಸರ್ಜನೆ ಅವೊಂದಿಪ್ಪುಂಡು ಪಂಡ ಗಣೇಶನ್ ಪತ್ತೊಂದು ಪೋಪೇರು ಬೀ ಇಂದೆಕ್ ಪಾಡ್ರ ನೀರ್ಗ್. ಅಂಚ ಇನಿ ಅಂತ ಫುಲ್ಲು ರಸ್ತೆ ಬ್ಲಾಕ್ ಆದಿಪ್ಪುಂಡು. ಅಂಚ ಪೋದು ಸಾಕಾದು. ಆ ಫ್ರೆಂಡ್ಸ್, ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ ಆದಿಪ್ಪು ಪಂದ್ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಮಾತೇರೆಗ್ಲ ಗುಡ್ ನೈಟ್.